ದಾದ ಮೀನು ಗೊತ್ತುಜು ಪಪ್ಪಡಕ್ಕಿಂತ she ನರಕ ಇಲ್ಲ ಕೈ ತೆಗ್ದಾರ ಪೋ ಕೈ ತೆಗ್ ಡಾಲ್ಫಿನೇ ಬಣ್ಣಗಾರ ಮೀನ್ ಪತೊಂದು ಬತ್ತಿರ್ದುಲೆ ಒಂದೇನಿ ಮೀನ್ ತೂತು ಗೊತ್ತುಂಡು ನೆತ್ತ ಪುದರ್ ಹಿಂಗೆ ಗೊತ್ತುಜ್ಜಿ ತೂಕ ಆರಟನೆ ಕೇನ್ಕ ತೂಯರ ಬಾವಲಿ ತಲೆಕನೆ ಉಂಡು ಒಂದೇನು ಹಿಂಗೆ ಮಲ್ತುಲ ಗೊತ್ತುಜ್ಜಿ ನೆತ್ತ ರಸಲ ಏನು ಮಲ್ತುಜ್ಜಿ ತೂಕ ಆರಟೆನ್ ಕೇನ್ ಪೆಸುರು ದಾದ ಅಂದು ഞാൻ ಈ ಮೀನು ತಿಂತಲ್ಲೇಜಿ ಮಲ್ತಲ ಗೊತ್ತುಜ್ಜಿ ಬಣ್ಣ ಕಂತೆ ಅರೆ ಮಲ್ತು ಕೊರ್ಪೆ ಪಂಡೆ ಓ ಮೀನ್ ಪೂರ ಕಟ್ ಮಲ್ತಾಂಡ ಅರೆ ಚೂರು ಕಟ್ ಮಲ್ತ್ ಕೊರಿಯರ್ ಬುಕ್ಕ ಎಜೆಂಜೆ ಪೀಸ್ ಏನ್ ಮಲ್ತೆ ಅರೆಗೆ ಮೂಳೆ ಮುಟ್ಟ ಡ್ಯೂಟಿ ಅಂಚ ಅವರ ಬೈದೇರ್ ಮೀನ್ ಕೊರ್ರಗದು ಅಂಚ ತುಲೆ ಒಂದು ತೊರಕೆ ಮೀನು ನೆತ್ತ ನುಂಗೇಲ್ ತೊರಕೆ ನುಂಗೇಲ್ ತೊರಕೆ ಮೀನ್ ತಿಂತ ಹಿಂಗ ಗೊತ್ತುಂಡು ಎಂಕ್ ಏನು ಬಂಜಿನ ರೂಪ್ನ ಟೈಮ್ ಉಂಟು ಅಮ್ಮ ಪೆದ್ದನ ಟೈಮ್ ಉಂಟು ಅಮ್ಮ ಮಲ್ತು ಕೊರೋಯ್ತೀರಿ ನುಂಗೇಲ್ ತೊರಕೆ ಸುಕ್ಕ ಪೂರ ಮಲ್ತು ಕೊರೋಯ್ತೀರಿ ಹಿಂಗ್ ಬಾರಿ ಇಷ್ಟ ಒಂದು ಪಜಿ ತೊರಕೆ ತಿಂತ ಗೊತ್ತುಜ್ಜಿ ತೋಡ್ ನಾನು ತಿಂತ ಇಂಚಾಪುನೊಂದು ಬೊಕ್ಕ ಉಂದುಲ ಅಂಚನೆ ಉಂದುಲ ದಾದ ಮೀನು ಗೊತ್ತುಜ್ಜಿ ಹಿಂಗ್ ಅವು ಒಂಜೇನು ಫ್ರೈಕ್ ಪಾಡು ಬಂಡೇರು ಒಂಜೇನು ರಸ ಮಲ್ಪುದು ನಾನು ರಸ ಮಲ್ಪೋಡು ಕರೆಂಟ್ ಎಲ್ಲ ಗಡಿ ಗಡಿ ಪೋಂದುಂಡಂಚ ಬೇಗ ರಸ ಮಲ್ತದು ಅಂಚ ತೂಕ ಏನು ಬುಕ್ಕ ತಿಕ್ವೆ ರಸ ಇಡಿ ಮಲ್ತಾವಡು ಎಂಚಾಪುಡು ಗೊತ್ತುಜ್ಜಿ ಇಂಕ್ ಇನ್ನಿತೈನ ಮೀನ್ದ ಸಾರು ಸುರು ಮಲ್ಪುನ ತಂಚ ಈ ಮೀನು ಸುರು ಮಲ್ಪುನ ಪಜಿ ಸುರು ಮಲ್ಪುನ ನುಂಗೇಲ್ ಮಲ್ತು ಗೊತ್ತುಂಡು ಎಂಕ್ ಸಾಮಾನ್ ಪೂರ ಪೊತ್ತೊಂದುಲೆ ನೆಕ್ಯಾನ ಕೋರಿಗೆ ದಾದ ಪೂರ ಪಾಡ್ಪೇರು ಕೋರಿ ಮಲ್ಪುನಾಗ ಅವೇ ಪಾಡ್ತಾನೆ ಬೊಕ್ಕ ದಾಲ ಎಕ್ಸ್ಟ್ರಾ ದಾಲ ಪಾಡ್ತಜಿ ಕೊತ್ತಂಬರಿ ಮೆಂತೆ ಜೀರಿಗೆ ಬೊಕ್ಕ ಎಡ್ಡೆ ಮುಂಚಿ ಬೊಕ್ಕ ಯಾನ್ ಉದ್ದದ ಮುಂಚಿ ಮಾತ್ರ ದೆತ್ತೊಂತೆ ಖಾರದ ಮುಂಚಿ ಪಾಡ್ತಜಿ ಎಡ್ಡೆ ಮುಂಚಿ ಪಾಡ್ತದೆ ಅಂಚ ಸೇಮ್ ನಮ್ಮ ಕೋರಿ ರಸಂಚ ಮಲ್ಪ ಅಂಚನೆ ಮೊರನೆ ಸಬ್ಸ್ಕ್ರೈಬರ್ ಕಮೆಂಟ್ ಮಲ್ದಿತ್ತೇರು ಈರ್ ಬಿಸಲೇಟೆ ಕಷ್ಟ ಮಲ್ಪುನಾಗ ವುಡನ್ ಕೈಲಿ ಯೂಸ್ ಮಲ್ಪುಲೇಂದು ಕೆಲವು ಸರ್ತಿ ದಾನ ಹಾಕೊಂಡು ಪಂಡ ನಮಕ್ ಗೊತ್ತಿತ್ತುಂಡ್ಲ ಕೆಲವು ಸಲ ನೆನಪಾಪುಜಿ ಇಂಚ ಪಣ್ಣಗ ನೆನಪಾಪುಂಡು thank you so much ನೆನಪು ಮಲ್ತಿನೈಕ್ ಕೆಲವು ಸರ್ತಿ ಅಂಚನೆ ಆತುಪ್ಪು ಚೂರೊಂಜಿ ಸ್ಕ್ರ್ಯಾಚ್ ಆತುನು ಪಂಡತ ಅವು ನಮ್ಮ ಸ್ಟೀಲ್ ಕೈಲಿ ಯೂಸ್ ಮಲ್ತ ಆತಿಪ್ಪು ಅರೆಪು ಪಾಡಿಯೇನು ನಾನು ಲಾಯ್ಕೊರ ಕೊದಿಯಡು ಕೊದಿ ತಾನಗ ಮೀನ್ ಪಾಡ್ಕ ನಮ್ಮ ಕೋರಿ ರೆಸ ಇಂಚ ಮಲ್ಪುನ ಅಂಚನೆ ಮಲ್ತುನು ಕೋರಿ ಮಲ್ಪುನಾಗ ಸುರು ನಮ್ಮ ಕೋರಿ ಬೇಯ್ತಿ ಬುಕ್ಕ ಅರೆಪು ಪಾಡುವ ಒಂದು ಅರೆಪು ಕೊದಿ ಬುಕ್ಕ ನಮ್ಮ ಮೀನ್ ಪಾಡುವ ಅಂಚ ಆತೆಯ ಒಂದು ಮೀನ್ ಪಾಡುವೇನೆ ಏನ ಕಶ್ಪು ರೆಡಿ ಆಂಡ್ ಮಸ್ತ್ ಪಂಡ ಮಸ್ತ್ ಲಾಯ್ಕ್ ಆತು ನಿಂಗೆ ಮಸ್ತ್ ಇಷ್ಟ ಅಂಡೆ ಕೋರಿ ಕಚ್ಪುರ್ತ್ಲ ಲಾಯ್ಕ್ ಆತನು ನಿಜ ಬನಂತುಲಿ ಆತ ಲಾಯ್ಕ್ ಆತಂಡು ಸೂಪರ್ ಆತನು ಸೂಪರ್ ಏನ ಕೋಡೆ ಏನು ಮೀನ್ ಸಾರುಟು ಉಂತಾಯ್ತು ಮೀನ್ ಸಾರುಟು ಮೀನ್ ಸಾರು ಮಲ್ತಾನಗ ಜೋರ್ ಪಿದ ಇಡಿ ಬರ್ಸ ಬತ್ತನು ಬುಕ್ಕ ಏನು ಕುಂಟು ಪಿದ ಇಡಿ ಪಾಡ್ತಿದ್ದೆ ಅಂಚ ದೆಪ್ಪೆರ ಪೋತು ಬುಕ್ಕ ಇಂಕ್ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆರಾಜ್ ಅಂಚ ನೆಕ್ಸ್ಟ್ ಡೇ ಏನ ಮಾರ್ನಿಂಗ್ ತೂಕ ಬ್ಲಾಗ್ ಕಂಟಿನ್ಯೂ ಮಲ್ತಂದು ಅಂಚ ಏನ್ ಕಾಂಟೆ ಬ್ಲಾಗ್ ಮಲ್ಪುನಾಗ ಇಂಕ್ ಕಾಂಡೆ ಏನ್ ಯೂಸ್ ಮಲ್ಪುನ ಪೇಸ್ಟ್ ತೋಚ್ಪಾಕ ಅಂದ್ ಆಲ್ರೆಡಿ ಏನೇನ ಕನ್ನಡ ಚಾನಲ್ ಮಸ್ತ್ ಸಲ ತೋಚ್ಪತೆ ದಯಪಂಡ ಎರೆಗಂಡ ಯೂಸ್ ಆಪುಣ ಯೂಸ್ ಆವಡಂದು ಬುಕ್ಕ ಈ ಪ್ರಾಡಕ್ಟ್ ದ ಅಡ್ವರ್ಟೈಸ್ಮೆಂಟ್ ದಾಲ ಯಾನ್ ಮಲ್ಪುನತ್ತು ದಯಪಂಡ ಒಂದೇನ ಹೊಸ ಚಾನಲ್ ಮಾತಾಡಿಗ್ಲು ಗೊತ್ತುಪ್ಪು ಅಡ್ವರ್ಟೈಸ್ಮೆಂಟ್ ದಾಲ ಇತ್ತೆ ಮಲ್ಪಿರ ತಿಕ್ಕುಜಿಂದ ಸೆನ್ಸಿಡೆಂಟ್ ಕೆ ಏನು ಯೂಸ್ ಮಲ್ತಂತುಲೆ ಪೇಸ್ಟ್ ಮಸ್ತ್ ಪಂಡ ಮಸ್ತ್ ಲಾಯ್ಕ್ ಆಪುಂಡು ಕೂಳಿ ಬೆನೆಗೆ ಪೂರ ತುಲೆಂದು ಗ್ರೀನ್ ಕಲರ್ ದ ಪೇಸ್ಟ್ ಜಾಸ್ತಿ ಏನು ಪ್ರಾಡಕ್ಟ್ ಗಡಿ ಗಡಿ ತೋಜಾವ್ಜಿ ಸೆನ್ಸಿಡೆಂಟ್ ಕೆ ಯೂಸ್ ಮಲ್ಪಲೆ ಇಂಕ್ ಮಸ್ತ್ ಕೂಳಿ ಬೇನೆ ಇತ್ತಂಡು ಇತ್ತೆ ಮಸ್ತ್ ಕಮ್ಮಿ ಆತಂಡು ಅಂಚ ಏನು ಮುರಣಿಂಚನೆ ಒಂಜಿ ವಾರ ತಿಂಚೆನೆ ಪೇಸ್ಟ್ ಖಾಲಿ ಆತಿತ್ನು ಕೂಡ ಇಂಕ ಕೂಡಿ ಬೇನೆ ಸ್ಟಾರ್ಟ್ ಆಂಡ್ ಅಂಚ ಕೋಡೆ ಕಂತನು ಕೂಡ ಅಂಚ ನಿಕ್ಲೆಗ್ಲ ತೋಷ್ಪಕ ಪಂದ್ ಸೆನ್ಸಿಟಿವ್ ಅಂದು ಎನ್ನ ಅಮ್ಮಗ್ ಡಾಕ್ಟರ್ ಸಜೆಸ್ಟ್ ಮಂತ್ ಕೊರ್ನ ಪೇಸ್ಟ್ ಒಂದು ಆರೆಗ್ ಮಸ್ತ್ ಕೂಳಿ ಬೇನೆ ಇತ್ತು ಅಂಚ ಬುಕ್ಕ ಕೂಳಿ ಬೇನೆ ಇತ್ನಕ್ಲು ಮಾತ್ರ ಯೂಸ್ ಮನ್ಪ್ಲೆ ಇಂಚನೆ ನಾರ್ಮಲ್ ಆತದಲ್ಲ ಯೂಸ್ ಮಲ್ಪೆರ ಪೋಚಿ ಜಾಸ್ತಿ ಕೂಳಿ ಬೇನೆಡಿ ಏರಿಗುಂಡು ಅಕ್ಲು ಮಾತ್ರ ಯೂಸ್ ಮನ್ಪ್ಲೆ ಸೆನ್ಸಿಡೆಂಟ್ ಒಂದು ಮಸ್ತ್ ಜನ ಏನ ಕನ್ನಡ ಬ್ಲಾಗ್ ಮಸ್ತ್ ಅಲ ಪಂತೇನು ಐರ್ದು ಬುಕ್ಕ ಮಸ್ತ್ ಜನ ಯೂಸ್ ಮಾಡ್ತದೆ ಎಡ್ಡೆ ರಿಸಲ್ಟ್ ಪಂತೇರು ಅಂಚಾತ್ ಎಣ್ಣೆ ದಾಲ ಹೆಲ್ಪ್ ಆಪುಂಡ ಹೆಲ್ಪ್ ಆವಡ್ ಬುಕ್ಕ ಎಣ್ಣೆ ಲಾಭ ದಾಲ ಜಿ ಇಂಕ್ ದಾಲ ಇಟ್ಲ ದಾಲ ಬಂತಲ್ಲ ಇಂಕ್ ದಾಲ ಲಾಭ ಇಜ್ಜಿ ನಿಮುಟ್ಲ ದಾಲ ಆತಲ್ಲ ಇಜ್ಜಿ ಅಂಚ ಉಪಕಾರ ಅಂಡ್ ಉಪಕಾರ ಆವಡ್ ಅಂಚ ಎನ್ನ ಬ್ರಷ್ ಇಡಿ ಮಲ್ತ್ ಬುಕ್ಕ ತಿಕ್ವಯಾನ ಇನ್ನು ಮಸ್ತ್ ಬೊಲ್ಕಿರುಂಡು ಖುಷಿ ಆಪುಂಡು ಬರ್ಸ ಬತ್ತದ ಎಡೆಕ್ ಬೊಲ್ಕಿರಿ ಬಣ್ಣಗ ಖುಷಿ ಆಪುಂಡು ಯಾನ್ ಕೋರಿನ್ ಕಟ್ಟು ಪಾಡ್ತೆ ಚೂರು ಅರಿ ಪಾಡ್ಕ ಬಂದು ಓ ಕೋರಿ ಮುಳ್ಳು ಡಿಸ್ಕೋ ಡ್ಯಾನ್ಸ್ ಮಲ್ತೊಂದುಂಡು ತುಲೆ ಆ ಉಳ ಏ ಬರ್ಪುಂಡು ಏಕೇನು ಕಟ್ಟು ಪಾಡ್ದು ತುಲೆ ಐತ ಅವಸ್ಥೆ ತುಲೆ. ಇಂಚಿನಯಾ ನೀ ಕಾರಿ ಪಾಡ್ರ ನೀನು. ಅಯ್ಯೋ ಕ್ಯಾಮರಾ ಒಳ್ಳದೀತು, ಕ್ಯಾಮರಾ ದಿಯರ್ಲ ಕರೆಕ್ಟ್ ಆಪುಜಿ ಮುಳು. ಛೇ ಇಂಚಿ ಬಲ ಇಂಚಿ. ಉಳಾಯಿಗೆ ಬರ್ಪುಣ ಈಕೇನು ಕಟ್ಟಬಾರ್ದನು ತುಲೆ. ನಮ್ಮ ಚಾರ್ಲಿ ತುಲೆ ಐತೆ ಡೀಸೆಂಟ್ ಅದು ಜೆತ್ತದು ಚಾರ್ಲಿ. ನಮ್ಮ ನಾಯಿ ಎತ್ತು ಬೇತಕ್ಲ ನಾಯಿ ಪತೊಂದು ಪೋತನು ಮಸ್ತ್ ಬೇಜಾರಂಡು ಮಾರಿಗುಡಿಗೆ ಪರಕ್ಕೆ ಪಣ್ಣ ಕೋರಿಯತ ಅಂದು ಬುಕ್ಕ ಪೋಯಿನ ದಾದಾನ್ ಪೋವಡೊಂದು ಎಣ್ಣೆ ಇಂಗ್ಲು ಅಂಚ ಬೈಯಟು ತುಣಗ ಬರೊಂದುಂಡು ಒಂಜಿ 5 ಗಂಟೆ ಅಣಗ ಅವೇ ದಿನ ಬರೊಂದುಂಡು. ಮಸ್ತ್ ಗಾಯ ಪೂರ ಆದಿತ್ತುಂಡು ಅಂಚ ಅಂಚ ಇತ್ತೆ ಸರಿಯಾಯಿನವು ಐಕೆ ಪಣ್ಣು ಆಯಿಸಿತ್ತನ ಇಂಚಲ ಬತ್ಕೊಂಡು ನಮ್ಮ ಚಾರ್ಲಿ ಅಂಚನೆ ರಡ್ಡು ಸಲ ಸಯ್ಯರ ಆತಿತ್ತುಂಡು ಬತ್ಕುಣೆ ಇಜ್ಜಿಂದ ಎನ್ನುತ್ತಿತ್ತ ಅಂಡ ಬತ್ಕಂಡು ಆಯಿಸಿತ್ನ ಇಂಚಲ ಬತ್ಕುವಿರದ ಮೈನ್ ಆತ ಆಯಿಸ್ ಬೋರ್ಡು ಅಂಚ. ಅದ ಚಾರ್ಲಿ ಚಾರ್ಲಿ ಚಾರ್ಲಿಗೆ ಒಂಜಿ ಫ್ರೆಂಡ್ ಚಾರ್ಲಿ ನಮ್ಮ ಇಲ್ಲತ ಪ್ರಾಣಿಲೆನ ದಾಲ ಮಣ್ಪೂಜ ಪಿದೈತ ಬತ್ತನ ಮಸ್ತ್ ಗರ್ವ ಈಗ ಬಲ್ಪಂದು ಬಲ್ಪಂದು ಪೋಪುಣೇನೆ ಇತ್ತೆ ಮೊಳು ಕೋರಿ ಉಂಡತ ಮನ್ಪೂಜೆ ನಮ್ಮ ಕೋರಿಂದ ಗೊತ್ತುಂಡು ಅಂಚ. ನಮ್ಮ ಇಲ್ಲತ ಈಗ ದಾಲ ಮಣ್ಪೂಜೆ ಪಿದೈತ ಮಾತ್ರ ಬರ್ರ ಬಲ್ಲಿ ಅಂಚ. ಒಂದು ನಮ್ಮ ದುಂಬು ಪೆತ್ತ ಇತ್ತನ ಅಂಚ ಒಂಜಿ ಕೊಟ್ಟಿಗೆ ಮೊಲ್ತುನು ಇತ್ತೆ ಇಜ್ಜಿ ದುಂಬು ಒಂಜಿ ಇತ್ತನ ನಂದಿನಿ ಮೋಲೊರ್ತಿ ತೂಲೆ ಗಂಟೆ ಒರಂಬ ಕರಿಂಡು ಒರಂಬರೆ ಅಂಡ ನಾನ್ಲ ಕಾಂಡ ಆತುಜಿ. ವಿಷೇ ದಾದಾ ನನ್ನ ಶಾಲೆ ಸುರನಲ್ಲಿ ಇಂಚನೇನಾ luck luck brush ಮಾಡ್ಕು luck luck 5 ನಿಮಿಷ ಇಜ್ಜಿ ಲಕ್ಕೆ ಲಕ್ಕೆ ಲಕ್ಕಿಯಾ ಲಕ್ ಖುಷಿ ಲಕ್ಕೆ. ಏನ ಮಗೆ ಬೇಗ ಲಕ್ಕುಪೆ ಆಯೆ ಆಯ್ನ ಪಪ್ಪ ಲಕ್ಕಿ ಕೂಡ್ಲೆ ಲಕ್ಕುಪೆ ಮೋಲು ಮಾತ್ರ ಮೋಲು ಕತ್ತಲೆಗೆ ಜೆಪ್ಪೆರಿಗೆ ಇಜ್ಜಿ ಜೆಪ್ಪೆರೆಗೆ ಮಸ್ತ್ ಲೇಟ್ ಮಲ್ಪುನು ಕಾಂಡೆ ಲಕ್ಕೇರಿ ಇಜ್ಜಿ. ನಾನು ಐತೆ ಸ್ಕೂಲ್ ಸ್ಟಾರ್ಟ್ ಆಯ್ಕ ಪೂರ ಚೇಂಜ್ ಆಪುಂಡು ಅಂಚ. ಕೋಡೆ ಕತ್ತಲಿಗೆ ಹಿಂಗೆ ಮಸ್ತ್ ತಿಗಳಿಬೇನೋ ಅಂತಿದ್ದು ಮಸ್ತ್ ಪೋಡಿಗೆ ಹೆಡ್ ದಯಪಂಡಿತ್ತೆ ಹಾರ್ಟ್ ಅಟ್ಯಾಕ್ ಪೂರ ಆಪುಂಡದ. ಕೋಡೆ ಬೈಯಟ್ ಒಂಜಿ ವೀಡಿಯೋಲ ಏನ್ ತೂತಿತ್ತೆ ಒಂಜಿ ಪೊಂಜೋ ಪಾಪ ಸಿಟ್ ಔಟ್ ಕುಲೊಂದಿತ್ತನು ಸಡನ್ ಮಗರ್ನೇನೆ ಹಾರ್ಟ್ ಅಟ್ಯಾಕ್ ಆಯ್ನು ಪಾಪ. ಏರೆ ಏಪ ದಾದಾ ಆಪುಂಡು ಪಣೇರ ಆಪುಜಿ ಬೊಕ ಪೋಡ್ತಂದು ಕುಳ್ಳು ದಾದಾ ಮಾನ್ಪುನದ ಅವರ ಎನ್ನುನು ಇಸ್ ಕಡಿನಾಗ ಸೈಪುಂಡು ದಾದಾ ಅನ್ಪೇರ ಆಪುಂಡು ಪೋಡ್ತದ ದಾಲ ಪ್ರಯೋಜನ ಆಂಡ್ಲ ಐತೆ ತಿಗಳೆ ಬೇನಾನಾಗ ಮಸ್ತ್ ಪೋಡಿಗೆ ಆಪುನವು ಗ್ಯಾಸ್ಟ್ರಿಕ್ ಅಂದ್ಲ ಗೊತ್ತಾಪುಜಿ ಅವರ ಗ್ಯಾಸ್ಟ್ರಿಕ್ ಆತ್ ಹಾರ್ಟ್ ಅಟ್ಯಾಕ್ ಆಪುನವು ಅಂಚ ಪೂರ ಪಗೆಲ್ ಟೈಮ್ ಗೊತ್ತಾಪುಜಿ ಕತ್ತಲೆ ಕತ್ತಲಾನಾಗ ಮಸ್ತ್ ಒಂಥರ ಮನ್ಸಿಗೆ ಮನ್ಸ್ತೊಳೆ ಒಂಥರ ಪೋಡಿಗೆ ಇಲ್ಲ ದಾದಾ ಆಪುಂಡ ಅಂಚ ಇಂಚ ಅಂದ್. ದುಂಬು ತಕ್ಲಿಡಿ ಒಂಜಿ ಸ್ವಲ್ಪ 80 ವರ್ಷ ಮುಟ್ಲೇಡಿ ಬತ್ಕೊಂಡಿತ್ತೇರೆ ನಾನು ತಕ್ಲ 10 ವರ್ಷ ಬತ್ಕೊಂಡು ಪಂಡ್ನ ಗ್ಯಾರಂಟಿ ಇಜ್ಜಿ. ಅಂಚ ಕೆಲವರು ಪನ್ಪೇರೆ ಆ ಇಂಜೆಕ್ಷನ್ ಅಂಚ ಆತನ ದಾದಾ ಏರೆ ಗೊತ್ತದ ಪಟ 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 ಅಂದ್ ಪೋವೊಂದುಲ್ಲೆರ್ ಮಾತೆರ್ಲ ಅಂಚ ಅಂಚಾದ್ ಇಪ್ಪುನ ಒಂಜಿ ಲೈಫ್ ಉಂಡತ ಐನೆ ಎಂಜಾಯ್ ಮನ್ಪುಲೆ ಮಾತೆರ್ಲ. ನಮ್ಮ ಏಪ ಪೋಪ ಅಂದ್ ನಮಕೆ ಗೊತ್ತುಜ್ಜಿ ಇನಿ ಏನ್ಲ ಪಾತೆರಂತಲ್ಲ ಎಲ್ಲ ಉಳ್ಳೆನ ಇಜ್ಜ ಅಂದ್ ಏರೆ ಗೊತ್ತದ ಅಂಚ. ಕೋಡೆದ ವೀಡಿಯೋ ತುಣೆಗೆ ಹಿಂಗ ಅಂಚನೆ ಆಂಡ್ ಸಡನ್ ಪಾಪ ಕೊಂಚ ಗೊತ್ತೇ ಇಜ್ಜಿ ಗೊತ್ತಿಜ್ಜ ಅಂದನೆ ಸೈಪುನ ಒಂಜಿ ಬೇಜಾರಾಪುಂಡು ಇಂಕ್ ಪೋಡಿಗೆ ಪಂಡ ಜೋಕ್ಲೆ ಇಲ್லுಳ್ಳ ತಂಚಾತ್ ಅವರ ಮಸ್ತ್ ಪೋಡಿಗೆ ಆಪುನ ಇಂಕ್ಲ ದಾದ ಮಲ್ಪುನ ಅದ ಪೋಡ್ತುತು ದಾದ ಮಲ್ಪುನು ಬರ್ಪುಣ ಇಂತ ತಪ್ಪಾರೆ ಸಾಧ್ಯ ಇಜ್ಜಿ ಪನ್ಪೆರೆ ತಂಚ. ಅಂಚ ಇನಿತ ಒಂಜಿ ಕಿನ್ಯ ವ್ಲಾಗ್ ಈ ವ್ಲಾಗ್ ನೀರೆಗೆ ಎಂಡ್ ಮಂತಂತುಲ್ಲೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಂತುಲ್ಲೆ. Thank you.